ನಮ್ಮ ದೇಶ ಕೃಷಿ ಸಂಸ್ಕೃತಿ ಬೊಕ್ಕ ಋಷಿ ಸಂಸ್ಕೃತಿದ ದೇಶ. ಸನಾತನತೆ ನಮ್ಮ ಪೆರ್ಮೆ. ಇಂಚಿತ್ತಿ ಪೆರ್ಮೆದ ದೇಶಡು ಕೃಷಿ ಸಂಸ್ಕೃತಿನ ಒರಿಪಿನ ಬೇಲೆ ಇಂಚಗು ಎಚ್ಚೆಚ್ಚ ಉಮೇದುಡು ಆವಂದುಪ್ಪುನೇನು ಅವಲವಲು ತೂತ. ಇಂಚಿನಿಂಚಿ ಪ್ರಯತ್ನನು ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳದ ಕೊಣಾಜೆ ಪೂರ್ಣಗಿರಿ ಮುಲಾರದ ಪಾಂಚಜನ್ಯ ಶಾಖೆ ಬೊಕ್ಕ ಕೊಣಾಜೆ ತಾರಿಪಾಡಿ ಸ್ವಸ್ತಿಕ್ ಶಾಖೆದಗಳು ತಂಕ್ಲ ಪರಿಸರದ ಜಾಕೋಬ್ ಅಂಚನ್ ಬೊಕ್ಕ ಜೋಸೆಫ್ ಸೋನ್ಸ್ರೆನ ಕಟ್ಟಪುಣಿ ಕಂಡಡು ಐತಾರ ಕಾಂಡ ನರಪಾಯರು. ಬೆನ್ನಿ ಬೆನ್ನಿಯರೆ ಜನ ಇಚ್ಚಾಂದೆ ಬೆನ್ನಿ ಬೆನ್ಪುನ ಅಸಲ್ಲ ಆವಂದೆ ಪಡಿಲ್ ಬೂರ್ದಿತಿನ ಕಂಡಡು ನೇಜಿ ಪಾರ್ದು ಅವೇನು ನೇಜಿ ನಡ್ಪುನ ಕಾರ್ಯಕ್ರಮ ಉದಿಬಾರಲೆಷ್ಟು ಶುರು ಮಲ್ತೇರು. ವಿಶ್ವ ಹಿಂದೂ ಪರಿಷತ್ ಜಿಲ್ಲಾ ಅಧ್ಯಕ್ಷರು ಶ್ರೀ ಗೋಪಾಲ್ ಕುತ್ತಾರ್ ತಾರಾಯಾಕದ ಚಾಲನೆ ಕೊರಿಯರು. ಶ್ರೀ ಗೋಪಾಲ್ ಪೂಜಾರಿ, ಶ್ರೀಮತಿ ಸುಶೀಲಾ ದಂಪತಿಲು ಬೊಕ್ಕ ಪರಿಸರದ ಹಿರಿಯರು ಶ್ರೀ ಪದ್ಮನಾಭ ಗಟ್ಟಿ ಕಂಡಗು ಪೇರ್ ಮೈತದು ಭೂಮಿಯಪ್ಪೆನ ಉಡಲ್ ಸಂಪು ಆವಡು ಉಡಲ್ ಸಂಪು ಮಲ್ತೊಂಡಿನ ಭೂಮಿಯಪ್ಪೆ ತಂಕ್ಲಿನ ಉಡಲ್ ಸಂಪು ಮಲ್ಪುನಂಚಿನ ಬುಲೆನು ಕೊರ್ಲ ಪಂಡದು ಪ್ರಾರ್ಥನೆ ಮಲ್ತೊಂಡಿರು. ನಾವು बोलो भारत माता की जय, सनातन हिंदू धर्म की जय. ಮಹಾಗಣಪತಿ ದೇವರನ್ನು ಮಾಗಣ ದೇವರನ್ನ ಸೋಮನಾಥ ದೇವರನ್ನ ಈ ಭೂಮಿಯ ಒಡೆಯನ ನಾಗದೇವರನ್ನ ಈ ಗ್ರಾಮದ ಮಾತಾ ದೈವದರ ಮನಸಾರ ಸ್ಮರಣೆ ಮಾಡ್ಕೊಂಡು ಮತ್ತೆ ಈ ಕಂಡೋಗು ಕೃಷಿ ಮಾಡ್ಕೊಳ್ಳೋ ಉದ್ದೇಶ ಜೈನ ಈ ಕಾರ್ಯವು ಅಪ್ಪೆ ಭೂದೇವಿನ ಒಡಲಿಗೆ ಬೇರು ಮೈತದ ಈ ಕಾರ್ಯವನ್ನು ನಡಪವಂದಿಲ್ಲ. ಅಂಚೆನೆ ಲೇಟ್ ಅಪ್ಪೆ ಎಡ್ಡೆ ರೀತಿಯ ಫಸಲು ಕೊಡ್ದು ಮದ್ದಿನ ಕಡೆಗೆ ಮನಸ್ಸು ಸಂತೋಷ ಆದರೆ ನಾನು ದುಂಬುಗಳ ಈ ಕಾರಣ ಮಾಡ್ಕೊಂಡು ಶಕ್ತಿ ಹೊರಡು ಬಂದು ಅಪ್ಪೆ ಬೂದೇವಡೆ ಮಾಡ್ಕೊಂಡು ಪ್ರಾರ್ಥನೆ. ಬೋಲೋ ಭಾರತ್ ಮಾತಾ ಕಿ ಜೈ. ದಯಮಾಡಿ ಮಾತೆಲ್ಲ ಕೈ ಕೊಡ್ರೆ ಪೂರ ಮೈಪಿ ಓ ಬೇಲೆ ಓ ನಡುಡೆ ಓ ನೆಟ್ಟಿಲ ನಡುಡೆ ಕಾಂಡದ ಪುಟ್ಟುಗೆ ಅದೆಲ್ಲ ಸೇರಿತು ನೆಟ್ಟಿಲ ನಡುಡೆ ದೇವಿ ಅಪ್ಪೇನು ಬುಲೆನೆ ಕರಣ ತುದೆತ ಪುಡೆಟ್ ಪುಣಿತ ಬರಿಟ್ ತುದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲೆಡ್ ಕಚ್ಚ ಕಟ್ಟದೆರು ಪಚ್ಚ ಪಚ್ಚ ಕಂಡೊಲೆಡ್ ಕಚ್ಚ ಕಟ್ಟದೆರು ತುದೆತ ಪುಡೆಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲೆಡ್ ಕಚ್ಚ ಕಟ್ಟದೆರು ಪಚ್ಚ ಪಚ್ಚ ಕಂಡೊಲೆಡ್ ಕಚ್ಚ ಕಟ್ಟದೆರು. ಓಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಓಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಓಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಓಬೆಲೆ ಬೆಲೆ ಅಲೆಸಾ ಅಲೆಸಾ. ಬಾರಿ ಕಂಡ ಕೋರುದಲ್ಪ ಕಾಪುದೀತೆರು ಬಾರಿ ಕಂಡ ಕೋರುದಲ್ಪ ಕಾಪುದೀತೆರು ತೋಡು ತೋಕೆ ಕೋಕೆದಲ್ಪ ಕೂರಿ ಕಟ್ಟದೆರು ತೋಡು ತೋಕೆ ಕೋಕೆದಲ್ಪ ಕೂರಿ ಕಟ್ಟದೆರು ತೋಡು ತೋಕೆ ಕೋಕೆದಲ್ಪ ಕೂರಿ ಕಟ್ಟದೆರು ತೋಡು ತೋಕೆ ಕೋಕೆದಲ್ಪ ಕೂರಿ ಕಟ್ಟದೆರು. ಓಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಓಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಓಬೆಲೆ ಬೆಲೆ ಅಲೆಸಾ ಅಲೆಸಾ ಓಬೆಲೆ ಬೆಲೆ ಅಲೆಸಾ. ಈ ಬರ್ದು ಪಾತೆರ್ನ ವಿಶ್ವ ಹಿಂದೂ ಪರಿಷತ್ ವಿಭಾಗ ಕಾರ್ಯದರ್ಶಿ ಶ್ರೀ ಶರಣ್ ಪಂಪಲ್ ಇನ್ನಿ ಕಡಿಮೆ ಆವೊಂದುಪ್ಪುನ ಕೃಷಿ ಸಂಸ್ಕೃತಿನು ಒರಿಪು ನಂಚಿನ ಬುಲೆಪು ನಂಚಿನ ಬೇಲೆನು
ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳದಕ್ಲು ಮಲ್ತೊಂದುಲ್ಲೆರು. ಪಡೀಲ್ಪೂರ್ನ ಕಂಡಡು ಬೆನ್ನಿ ಬೆಂದಡ ಕೃಷಿ ಸಂಸ್ಕೃತಿನ ತಿರಿಯೋನ್ಲಕ ಆಪುಂಡು. ಉನ್ಪು ನಾರಿನು ಬುಲೆಪಾಯಿಲಕ ಆಪುಂಡು ಪಂಡದು ಪಾಂಚಜನ್ಯ ಬೊಕ್ಕ ಸ್ವಸ್ತಿಕ್ ಶಾಖದಕ್ಲೆಗ್ ಸಗಾಯಕೋರ್ನ ಮಾತ್ರೆಗಳ ಅಭಿನಂದನದ ಪಾತ್ರ ಪಂಡಿರು. माता की जय, बोलो भारत माता की जय, वंदे मातरम, वंदे मातरम, वंदे मातरम. ವಿಶೇಷವಾದ ಜಗತ್ತಡು ಕೃಷಿ ಆಧಾರಿತ ದೇಶಡು ಭಾರತಲ ಒಂಜಿ ಸಾವಿರಾರು ವರ್ಷದ ಈ ದೇಶದ ಕೃಷಿ ಆಧಾರಡೆ ನಮ್ಮ ಅಭಿವೃದ್ಧಿ ಒಂದೊಂದು ಬೈದ ಕೇವಲ ಕೃಷಿ ಆಧಾರಿತ ಮಾತ್ರ ಆಯ್ತು ಆ ಕೃಷಿ ಆವಡಾಂಡ ಆಯ್ಕೆ ಬೋಡಾಯಿನಂಚಿನ ಗೋ ಸಂಪತ್ತು ದಾದ ಅವಲ ಈ ದೇಶದ ನಮ್ಮ ಗೋವುಗಳ ಆ ಆದ್ಯತೆಯನ್ನು ನಮ್ಮ ದೇಶದಕ್ಕೂ ಕೊಡ್ತೇವೆ ಅಂಚಾದ ಕೃಷಿ ಬೊಕ್ಕ ಈ ಗೋವಿಗೂ ಇತ್ತಿನಂಚಿನ ಸಂಬಂಧ ಅವು ವಿಶೇಷವಾಯಿನ ದಯಪನ್ನಾಗ ನಮಗೆ ಗೊತ್ತುಂಡು ಕಂಡ ದಪ್ಪುಡಾಂಡ ಆತನ ಈ ಕೃಷಿತ ಬೇತೆ ಬೇತೆ ಚಟುವಟಿಕೆ ಮನ್ಪೋಡು ಬಂಡಾಂಡ ಅದಕ್ಕೆ ಗೋವುದಲ ಅವಶ್ಯಕತೆ ಉಂಡು. ಈ ದೃಷ್ಟಿಡು ವಿಶ್ವ ಹಿಂದೂ ಪರಿಷತ್ ದಕ್ಲು ಯೋಚನೆ ಮಂತಿರು ನಮ್ಮ ಇನ್ನು ದಕ್ಷಿಣ ಕನ್ನಡ ಜಿಲ್ಲೆ ಅದುಪ್ಪು ಬೇತೆ ಬೇತೆ ಜಾಗಡು ಇನ್ನು ಕಾರಿ ಬೂರ್ದಿನಂಚಿನ ಕಂಡಡು ಈ ರೀತಿದ ನೇಜಿ ನಡೆದು ಆ ಕೃಷಿ ಚಟುವಟಿಕೆಯನ್ನು ಮಂತದು ನಮ್ಮ ಬಾಕಿದಕ್ಲೆ ಒಂಜಿ ಪ್ರೇರಣೆ ಅವಡು ಓಲೋಲು ಈ ರೀತಿದ ಖಾಲಿ ಕಂಡಲುಲ್ಲ ಅವುಲ್ಲ ನಮ್ಮಂಚಿನ ಬಾಕಿದಕ್ಕೆಲ್ಲ ಈ ರೀತಿದ ಕಾರ್ಯಕ್ರಮ ಮಂತದು ಐಟ್ ಬಳಪವನಂಚಿನ ಕೆಲಸನ ಅವು ರವಿ ಪಂಡಿಲಕನೆ ಅರಿಯಾದುಪ್ಪು ಬೈಯಾದುಪ್ಪು ಎಂಚಿನ ಪೂರ ಐಟ್ ನಮಗೆ ಉಪಯೋಗ ಆಪುಂಡು ಇನ್ನು ಪೂರ ಆ ಕೃಷಿ ಚಟುವಟಿಕೆಯನ್ನು ಮನ್ಪೆರೆ ನಮ್ಮ ಅಕ್ಲೆಗೆ ಒಂಜಿ ಸ್ಫೂರ್ತಿ ಆದ ಉಲ್ಲ ಪನ್ಪನೇನು ತೊಚ್ಪಾಯರೆಗೋಸ್ಕರ ಇನ್ನು ಮುಲ್ಪದ ಈ ಘಟಕದಕ್ಕಲು ಪೂರ ಬಜರಂಗ ದಳದ ಕಾರ್ಯಕರ್ತರು ಸೇರಿದು ಇನ್ನು ಈ ಚಟುವಟಿಕೆ ಈ ಕಾರ್ಯಕ್ರಮವನ್ನು ಮಂತೊಂದುಲ್ಲೇರು ಸುರುಕಾದ ಅಕ್ಲೆಗೆ ನಾನು ಅಭಿನಂದನೆಯನ್ನು ಸಲ್ಲಿಸೋದಿಲ್ಲ. ಬಹುಶಃ ವಿಶ್ವ ಹಿಂದೂ ಪರಿಷತ್ ದೇಶದ ಬೇತೆ ಬೇತೆ ಸೇವಾ ಚಟುವಟಿಕೆ ಕಾರ್ಯಕ್ರಮ ಮಂತೊಂದು ಇನ್ನು ಉಪ್ಪುನಂಚಿನ ಸಂಘಟನೆ ಕರಿನ ಕೊರೋನಾ ಸಂದರ್ಭಡ್ಲ 2 ತಿಂಗಳು ನಮ್ಮ ಈ ಲಾಕ್ಡೌನ್ ಸಮಯಡ್ ವಿಶೇಷವಾದ ಬೇತೆ ಬೇತೆ ಇನ್ನು ಸೇವಾ ಕಾರ್ಯ ಮಂತದ ಇಂಕಲ ಬಜರಂಗ ದಳದ ಕಾರ್ಯಕರ್ತರು ಸುಮಾರು 300 ಜಾಸ್ತಿ ಹಿಂದುಲೇನ ಹಿಂದೂ ಶವ ಸಂಸ್ಕಾರನ ಇನ್ನು ಮಂತೊಂದುಲ್ಲೇರು ಅಂಚನೆ ರಕ್ತ ಕೊರ್ಪುನಂಚಿನ ಕೆಲಸ ಆದುಪ್ಪು ನೆತ್ತೆರು ಕೊರ್ಪುನ ಕೆಲಸ ಆದುಪ್ಪು ಬೇತಕ್ಲೆಗೆ ಒಣಸ್ ಕೊರ್ಪುನ ಕೆಲಸ ಆದುಪ್ಪು ಮೆಡಿಸಿನ್ ಕೊರ್ಪುನ ಕೆಲಸ ಆದುಪ್ಪು ಆಂಬ್ಯುಲೆನ್ಸ್ದ ವ್ಯವಸ್ಥೆ ಆದುಪ್ಪು ಇನ್ನು ಆಸ್ಪತ್ರೆಡ್ ಒಂಜಿ ಅಲ್ಪ ಸೇವಾ ಕೌಂಟ್ರ್ ಮಂತದ್ದು ಆ ಸೇವಾ ಕೌಂಟ್ರದ ಮುಖಾಂತರ ರೋಗಿನಕ್ಲೆಗೆ ಏರು ಕೋವಿಡ್ ಸಂಬಂಧಪಟ್ಟಿನಂಚಿನ ರೋಗಿನಕ್ಲೇರು ಅಕ್ಲೆಗೆ ಸಹಾಯ ಮನ್ಪುನಂಚಿನ ಕೆಲಸ ಆದುಪ್ಪು ನಿರಂತರವಾದ ಇನ್ನು ಸೇವಾ ಚಟುವಟಿಕೆ ಮಂತೊಂದುಲ್ಲೇರು ಐ ತೊಟ್ಟಿಗೆ ಇನ್ನು ವಿಶೇಷವಾಯಿನಂಚಿನ ಈ ಕೃಷಿ ಚಟುವಟಿಕೆ ಇನ್ನು ಈ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಎಂಗೆ ಬಹುಶಃ ಗೊತ್ತಿತ್ತಿಲಕ ಇನ್ನು ಮುಲ್ಪರ್ದೆ ಇನ್ನು ನಮ್ಮ ಈ ಬಜರಂಗ ದಳದ ಕಾರ್ಯಕರ್ತರು ಈ ಕೆಲಸನ ಇನ್ನು ಪ್ರಾರಂಭ ಮಂತಿದ್ದೇರು ಅಂಚಾದ ಯಾನು ಈತೆ ಬಂದ್ಪುನು ಈ ಕಾರ್ಯಕ್ರಮದ ಮುಖಾಂತರ ನಮ್ಮ ಈ ಹೆಂಚಿನ ಕಾರ್ಯಕ್ರಮ ಉಂಡ ಒಂದು ಇಡೀ ಜಿಲ್ಲೆಗೆ ಒಂದು ಪ್ರೇರಣೆ ಆವಡು ಇನ್ನು ನಮ್ಮ ಮೂಲು ನೇಜಿ ನಡೆದು ಎಲ್ಲಂಜೈಟ್ ಅರಿಯಾಯಿನ ಬೈನು ಗೋಶಾಲೆಗೆ ಕೊರ್ಪನಂಚಿನ ನಿಗಲು ಯೋಜನೆ ಎಲ್ಲ ಮಂತಿದ್ದಾರೆ. ಬಹುಶಃ ಈ ಭಾಗಡೆ ನಮ್ಮ ಪಜೀರ್ದ ಗೋಶಾಲೆ ಉಂಡು ಸುಮಾರು 400 ಜಾಸ್ತಿ ಇನ್ನು ಗೋವುಲೆಂಕಲು ಸಾಂಕೊಂದುಲ್ಲ ಐತ ಪಾಲನೆ ಪೋಷಣೆ ಮಂತೊಂದುಲ್ಲ ಐಕ್ಲ ಆ ವ್ಯವಸ್ಥೆಗೋಸ್ಕರ ಇನ್ನು ನಿಕ್ಕಲು ಊರೆಲ್ಲ ಸೇರಿದು ಈ ಕಾರ್ಯಕ್ರಮನ ಯೋಜನೆ ಮಂತಿದ್ದಾರೆ ಅಂಚಾದ ನಿಕ್ಲೆಗೆ ಕೂಡೊಂದ್ಸಲ ಯಾನು ಅಭಿನಂದನೆಯನ್ನು ಸಲ್ಲಿಸೋ ಒಂದು
ಬತ್ತಿನಕ್ಲೆ ಪೂರೆಗ್ಲ ಕೃತಜ್ಞತೆಯನ್ನು ಸಲ್ಲಿಸೊಂದು ಪ್ರತಿಯೊರೆಗ್ಲ ಆ ದೇವೇರು ಭಗವಂತೆ ನಮ್ಮ ಈ ಮನ್ಪುಲಂಚಿನ ಕಾರ್ಯಗ್ ಶುಭ ಕೋರಡು ಆಶೀರ್ವಾದ ಕೊರಡು ಅಂಚನೆ ಜಗತ್ತಿಡೆ ಇನಿ ಎಂಚಿನ ಈ ಕೃಷಿ ಚಟುವಟಿಕೆ ಉಂತುದು ಪೋತುಂಡ ಒಂದು ಕುಡೊಂದ್ಸಲ ಪೂರ ಕಡೆಲ ಪ್ರಾರಂಭ ಆವಡು ಪನ್ಪನ ಆ ದೇವೇಡ ಪ್ರಾರ್ಥನೆ ಮಂತೊಂದು ನಮ್ಮ ಜವನಿರು ಕಂಡಡು ಬೆನ್ನಿ ಬೆನ್ಪುನ ಉಮೇದನ್ ತೋಚಾಯಿ ನಾವು ಎಡ್ಡೆ ವಿಷಯ ಇಂದೆಟ್ ನಮ್ಮ ಪರಂಪರೆದ ಕೃಷಿ ಬದುಕನ್ನು ತೆರೆಯೋನ್ಲಕ ಆಪುಂಡು ಅಂಚೆನೆ ಪಡೀಲ್ಪೂರ್ನ ಕಂಡಲೆಡು ಬೆನ್ನಿ ಬೆಂದದು ಉಪಯೋಗ ಮಲ್ತಿಲಕಲ ಆಪುಂಡು ಅವೆತೊಟ್ಟಿಗೆ ಗೋಮಾತೆಗೂ ಬೈತ ಆಹಾರನು ಒದಗಾಯಲಕಲ ಆಪುಂಡು ಪಂಡದು ಶ್ರೀ ಗೋಪಾಲ್ ಕುತ್ತಾರ್ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳದ ಜವನರಿಗೂ ಮೆಚ್ಚುಗೆದ ಪಾತ್ರ ಪಂಡಿರು. ವಿಶ್ವ ಹಿಂದೂ ಪರಿಷತ್ ಪಾಂಚಜನ್ಯ ಶಾಖೆ ಪಕ್ಕ ಸ್ವಸ್ಥಕಿ ಶಾಖೆ ಮೊದಲ ಸಹಭಾಗಿತ್ವಡು ಇನಿ ಪಡೀಲ್ ಬುಡ್ದನಂಚಿನ ಈ ಕೃಷಿ ಮನ್ಪುನಂಚಿನ ಯೋಜನೆಯನ್ನು ಪಾಡೊಂದೇರು ಅನೇಕ ವರ್ಷದ ದುಂಬು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಪೂರ ಭಾಗಡ್ಲ ಕೃಷಿ ಇತ್ತೇನೆ ಇನ್ನು ಪೂರ ಉಂತುದು ಆತ ಕಂಡೋಗು ಮಣ್ಣು ಪಾಡ್ದು ಇನ್ನು ಮಲ್ಲ ಬಿಲ್ಡಿಂಗ್ಲು ಬೈದ ಬೇತೆ ಬೇತೆ ರೀತಿಯ ಲೇಔಟ್ಗಳು ಆತವು ಅಣ್ಣ ಇನಿ ನಮ್ಮ ಜವನಿಯರು ದುಂಬು ಬತ್ತದು ಉಂತುದು ಬೋತಿನಂಚಿನ ಕೃಷಿ ಮನ್ಪುನಂಚಿನ ಆಸಕ್ತಿಯನ್ನು ತೊಚ್ಪದೇರು ಭಾರಿ ಸಂತೋಷದ ವಿಷಯ. ಈ ಕೆಲಸ ದುಂಬದ ದಿನಟ್ಟು ಮಾತ ಬಾಗುಡ್ಲ ಅವಳು ದಯಪಂಡ ಇನಿ ಕೃಷಿ ಆಂಡದಂಡ ಮಾತ್ರ ನಮ್ಮ ದುಂಬದ ದಿನಟ್ಟು ಜನಕ್ಕಳು ಬದುಕೇರ ಸಾಧ್ಯ ದಯಪಂಡ ಬಡಾನಗ ತಿನ್ನೋಡ್ದಂಡ ಅರಿಬೋಡು ಆ ಅಂಚಿನ ಒಂಜಿ ಕೃಷಿನ ಈ ಜಮನೇರಿನಿ ಆ ದುಂಬದ ಪರಿಸ್ಥಿತಿನ ಅರ್ಥ ಮತ್ತೊಂದು ಇನಿ ಕೃಷಿ ಮಾಡಿ ಬೆರೆಬಿದ್ದಾರೆ ಐತೊಟ್ಟಿಗೆ ಶರಣ್ ಪಂಡಿಲಕನೇ ಗೋಮಾತೆಲ ಅಗತ್ಯ ಇನಿ ಐತ ಅವು ನಿಜವಾದ ಭಾರತದ ಸಂಪತ್ತು ಐ ನಮ್ಮ ಇನ್ನು ಮರೆತು ಬೋತ ಗೋಡು ಆಪಿನಂಚಿನ ಪ್ರಯೋಜನ ನಮ್ಮ ನಿಜವಾದಲ ತಿರಿಯೊಂದಿಜ ಇನಿ ಪಜ್ಜಿರಡು ಉಪ್ಪಿನಂಚಿನ ವಿಶ್ವ ಪರಿಷತ್ ಪ್ರಕಲ್ಪ ಒಂಜಿ ಮಲ್ಲ ಗೋಶಾಲೆ ಉಂಡು ಅವ್ರು ಸುಮಾರು 400 ಹಿಡ್ದಲ ಮಿತ್ತು ಗೋವುಲೇನು ನಮ್ಮ ಸಾಕೊಂದುಲ್ಲ ತಿಂಗಳಿಗೂ 80 ಲಕ್ಷ ಖರ್ಚುಂಡು ಅಂಚಿನ ಈ ಮೂಲ ಆಪಿನಂಚಿನ ಬೈನ್ ಅಡೆ ಗೋಶಾಲೆ ಕೊರ್ನಂದಂಡ ಆ ಗೋಮಾತೆನ ರಕ್ಷಣೆ ಮನ್ಪುನಂಚಿನ ಪುಣ್ಯಲ ನಂಗೆ ತಿಕ್ಕುನು ಇದೇ ರೀತಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಪಡೀಲ್ ಬುಡ್ದನಂಚಿನ ಕಂಡಲೇನು ಕೃಷಿ ಮೂಲಕ ಮಂತದ್ದು ಆ ಐಟ ಆಪಿನಂಚಿನ ಉತ್ಪತ್ತಿನಿ ಅವು ಬೈಯದುಪ್ಪು ಅರಿಯದುಪ್ಪು ಅದು ಮಾತ ಸಮಾಜಗೂ ಈ ರೀತಿ ಕೊರ್ಪಣ ಮುಖಾಂತರ ನಮ್ಮೊಂಜಿ ಸೇವಾ ಕಾರ್ಯಗಳ ಮಂತನಂಚಿನ ಪುಣ್ಯ ನಂಗೆ ಬರ್ಬೋದು ಅಂಚಾದ ಈ ಗ್ರಾಮದ ದೈವದೇವರು ಮಾತಿರ್ಲ ಈ ಜವನೇರ್ ಮನ್ಪುಣ ಬೇಲಿಗೆ ಸಹಕಾರ ಕೊರಡು ಎಡ್ಡೆ ಫಸಲು ಬರಡು ನೆಟ್ಟು ಮಾತಿರಗಳ ಪ್ರಯೋಜನ ರೀತಿಡು ಉತ್ತೇಜನ ಕೊರ್ಪುನ ರೀತಿಡು ಆ ದೇವರು ಬಿರಿಸಾಯ ಕೊರಡು ಬಂದು ಎರಡು ಪಾತ್ರ. ವಿಶ್ವ ಹಿಂದೂ ಪರಿಷತ್ ಜಿಲ್ಲಾ ಸಹ ಕಾರ್ಯದರ್ಶಿ ಶ್ರೀ ರವಿ ಅಸೇಗೋಳಿ ಪ್ರಾಸ್ತಾವಿಕವಾದ ಪಾತ್ರರೊಂದು ತಂಗ್ಲ ಪರಿಸರದ ಪಡೀಲ್ ಬುಡ್ದಿನ ಈ ಕಂಡನು ಬೇನೆರೆ ಒಪ್ಪಿಗೆ ಕೇರ್ನಗ ಅವಿತ ಮಾಲಕರು ಶ್ರೀ ಜಾಕೋಬ್ ಅಂಚನ್ ಬೊಕ್ಕ ಜೋಸೆಫ್ ಸೋನ್ಸರ್ ಕುಸಿಟು ಒಪ್ಪಿಗೆ ಕೊಡ್ದು ಸಹಕಾರ ಕೊಡ್ತೇರು ಇಂದೆಟ್ಟು ಬತ್ತಿನ ಬುಲೆನು ಕುತ್ತಾರ್ ಬಾಲ ಸಂರಕ್ಷಣಾ ಕೇಂದ್ರದ ಜೋಗ್ಲೆ ಕೊಡ್ಪ ಅಂಚೆನೆ ಓರಿನ ಬೈನು ಪಜೀರ್ ಗೋವನಿತಾಶ್ರಯ ಕೊರ್ಪ ಪಂಡದು ತಂಕ್ಲೆನ ಬೆನ್ನಿ ಬೆನ್ಪುನ ಉದ್ದೇಶಂ ತೆರಿಪಾಯರು ಈ ನಮ್ಮ ಕೋಣಾಜದ ಈ ಒಂಜಿ ಕಟ್ಟಪೋಣಿ ಪಂಚೋಣ ಒಂಜಿ ಕಂಡಡು ಇಂದು ಮಸ್ತ್ ಸಮಯದಿಂಚ ಮೂಲು ಬೆನ್ನಿ ಆವೋದಿಜ ಆಡಲ ನಮ್ಮ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳದ ಪಾಂಚಜನ್ಯ ಶಾಖೆ ಮೂಲಾರ ಕೋಣಾಜ ಬೊಕ್ಕ ಸ್ವಸ್ತಿಕ್ ಶಾಖೆ ತಾರಿಪಾಡು ಮುಲ್ಪದ ಕಾರ್ಯಕರ್ತೆಯರು ಯೋಚನೆ ಮಲ್ತೇರು ದಯಪಂಡ ಇತ್ಯಾದಿ ನಂಗೆ ಗೊತ್ತು ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆ ಆದಪ್ಪು ಉಡುಪಿ ಜಿಲ್ಲೆ ಆದಪ್ಪು ಗೋಲ್ಪುರ ನಮ್ಮ ಕಂಡ ಹತ್ರ ಮಲ್ತೊಂದಿದ್ದಾರ ಬೆನ್ನಿ ಮಲ್ತೊಂದಿದ್ದಾರ ಅಲ್ಪ ಪೂರ ಯುವ ಕಾರ್ಯಕರ್ತೆಯರ ಜೊತೆ ನಮ್ಮ ಕೃಷಿನ ಮಲ್ಪೊಡು ಆಯ್ತು ಒಟ್ಟಿಗೆ ಇನಿ ನಮ್ಮ ಇಂಚಿನ ಗೋ ಸಂಪತ್ತಿನ ಒರಿಪೋಡು ನಡ ಐಕ್ ಬೈ ಉಳ್ಳದ ಅವಶ್ಯಕತೆ ಉಂಟು ಅದಕ್ಕೋಸ್ಕರವಾದ ಇನಿ ನಮ್ಮನೆ ಕೈತಾಲದ ಜಾಗ ಚಿತ್ರ ಪಜೀರು ಗೋಶಾಲೆ ಒಂಜಿ ಗೋಶಾಲೆ ಉಂಟು ಆ ಗೋಶಾಲೆ ಸುಮಾರು 400 ಮುಟ್ಟ ಇನಿ ಗೋವುಲೆ ನಮ್ಮ ಸಾಕೊಂದಿಲ್ಲ ವಿಶ್ವ ಹಿಂದೂ ಪರಿಷತ್ ಒಂದು ಸೇವಾ ಪ್ರಕಲ್ಪ ಉಂಟು ಆ ಒಂಜಿ ದೃಷ್ಟಿಯಿಂದ ಒಂದು ಅಲ್ಪ ತಿಂಗಳು ಮಸ್ತ್ ಖರ್ಚುಂಡು ಅಡ ಈ ಭಾಗದ ಒಂಜಿ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗದಲ್ಲ ಕಾರ್ಯಕರ್ತೆಯರ ಮನಸ್ಸಿನ ದಾದಲತ್ತಿನ ಬಂದ ನಮ್ಮ ಇನಿ ನಂಗೊಂದು ಅವಕಾಶ ಉಂಟು ಈ ಭಾಗದ ನಂಗೆ ಕಂಡನ ಒಂಜಿ ಕೊಡ್ತೇವೆ ನೆನ್ನಿಕ್ಲಿ ಬೆಲ್ಲೆ ಎಟ್ಟು ಒಂಜಿ ಅದು ಮೇಜಿ ನಡೆದು ಐದು ಬರ್ಪುಣ ಚಿತ್ರ ಫಸಲ್ ಇಂಚಿನ ಉಂಡ ಅವು ಅರಿ ಆದಪ್ಪು ಅತ್ತಂಗ ಬೈ ಆದಪ್ಪು ಬೈನ ನಮ್ಮ ಗೋಶಾಲೆಗೆ ಕೊರ್ನಂದ ಅರಿಯ ನಂಗೆ ಗೋಡೆಗೆ ಅವನ ಎತ್ತ ಒಳ ಕೊರ್ಪುಣ ಚಿತ್ರ ವ್ಯವಸ್ಥೆ ಎಲ್ಲ ಯೋಚನೆ ಮಾಡ್ತಿದ್ದೇವೆ ಅಂಚಾದ ಇನಿ ಈ ಒಂಜಿ ಸಂದರ್ಭ ನಮ್ಮ ಒಂಜಿ ಈ ಕಂಡನು
ನಡಿಯರ ಬಿದಾರ್ದ ಅಂಚಾದ ನೆತ್ತ ಉದ್ಘಾಟನೆಗೆ ಬೈದನಂಚಿತ್ತಿನ ಮಾತೆರೆಲ್ಲ ಇವತ್ತು ಸ್ವಾಗತ ಮಲ್ತೇವೆ ದುಂಬಗ್ ನಮಕ್ ಈ ಬಗ್ಗೆ ಒಂದು ವಿಚಾರಣೆ ಪನೆಯರು ನಮ್ಮ ವಿಶ್ವ ಹಿಂದೂ ಪರಿಷತ್ದ ವಿಭಾಗದ ಕಾರ್ಯದರ್ಶಿ ಚಿತ್ತಿನ ಶ್ರೀಯುತ ಶರಣ್ ಪಂಪೈಲಂಬೆ ಒಂಜಿಮೇಟು ನೇಜಿ ದಿತ್ತದು ಕಟ್ಟ ಕಟ್ಟುನವು ನನುಂಚಿ ಕಂಡಡು ನೇಜಿ ನಟ್ನ ಗೌಜಿ ತಂಕ್ಲಿಗ್ ತೆರಿನಾತು ಓಬೇಲೆ ಪಾಡೊಂದು ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳದ ಪಾಂಚಜನ್ಯ ಬೊಕ್ಕ ಸ್ವಸ್ತಿಕ್ ಶಾಖೆದ ಚವನಿರು ಅವಿತ್ತೊಟ್ಟಿಗೆ ದುರ್ಗಾವಾಹಿನಿದ ಪೊಂಜೋಕ್ಲು ನೇಜಿ ನಡಂದು ನೇಜಿ ನಡ್ಪನ ಚಾತುರ್ಪನ್ ತೋಚಾಯಿರು గాలపాడు కాలు ఓ బీల పత్తు బాలు గాలపాడు కాలు ఓ బీల పత్తు బాలు గుమ్మె గురువే పోంటೆ బొమ్మయ్య సోంటೆ సుబ్బయే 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 ఓ బేలే ఓ బేలే ఓ బేలే బేలే పయ్యు పయ్యు నా పదవుటు దానే మాతా ఏ పాರೋ పయ్యు నా పదవుటు బెಲ್ಲೋದಾ ఏ పాರೋ ఓ బేలే ఓ బేలే ఓ బేలే బేలే పయ్యు ಸಾವಿರ ಕಣ್ಣಳೆ ಬೋಡು ಪೊರ್ಲುದತ್ತ ಮೇರಿ ಭಾಗ್ಯದ ಬೂಡು ಬೀರರೆ ಬಿದ್ದದ ತಂಕೊದ ನಾಡು ಈ ನಮ್ಮ ತುಳುನಾಡು ಪೆರ್ಮೇದ ಕರೆನಾಡು ಈ ನಮ್ಮ ತುಳುನಾಡು ಪೆರ್ಮೇದ ಕರೆನಾಡು പുല്യക്കാട് ലക്കത് പച്ച പജിരണ്ട് തൂവൊടിಗೆ ಅವಿರ್ದು ಕಣ್ಣುಗ್ಲ ಎಡ್ಡೆ ಆಂಡ ಇತ್ತೆ ಕಾಡು ಲಕ್ಕಂಡ ತುಯ್ಯರು ತಿಕ್ಕುನಿ ಕಾಂಕ್ರೀಟ್ ಕಾಡು ಅಂಚಾದ ನೇಜಿ ನಲ್ಪನ ಕೃಷಿ ಮಲ್ಪನ ಬೇಲೆ ಅವಲ ಎಡ್ಡೆ ಉದ್ದೇಶ ದೀವೊಂದು ಮಲ್ಪನ ಬೇಲೆಗ್ ಅಭಿನಂದನೆ ಪಂಡದು ವಿಶ್ವ ಹಿಂದೂ ಪರಿಷತ್ ಜಿಲ್ಲಾ ಕಾರ್ಯದರ್ಶಿ ಶ್ರೀ ಶಿವಾನಂದ ಮೆಣ್ಣ ತೆರಿಪಾಯರು. ಸುರುಟು ಮಾಗನದ ದೇವರ ಅಂಚಿನ ಸೋಮನಾಥ ದೇವರಿಗೆ ಸಾಷ್ಟಾಂಗ ಅಡ್ಡಬೂರೊಂದು ಈ ಪ್ರದೇಶದ ಮಹಾತ ದೈವ ದೇವರಿಗೆ ಅಂಚಿನ ಪೂರ ದೇವರಿಗೆ ನಾಗದೇವರಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಇನಿ ಭಾರಿ ಸಂತೋಷ ಆಪುಣು ಎಂಕ್ಲು ಕುಡ್ಲದ ಊರುಡುಪುನಕ್ಲು ಇನಿ ನಮ್ಮ ಕೊನಾಜದ ಪ್ರದೇಶಡು ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳದ ಪ್ರಮುಖರು ಕಾರ್ಯಕರ್ತರು ಅಂಚನೆ ಮಾತೃಶಕ್ತಿ ದುರ್ಗಾವಾಹಿನಿದ ಪೂರೆಲ್ಲ ಸೇರಿದ ಒಂದು ಆಲೋಚನೆ ಮನ್ಪೇರು ನಮ್ಮ ಊರುಡು ಕಂಡ ಉಂಡು ಅವಳು ಕೃಷಿಯ ಒಂದಿಜ್ಜಿ ಇನ್ನು ರಡ್ಡು ಸಮಸ್ಯೆ ಉಂಡು ಅದಕ್ಕೆ ಎನ್ನಾಗ ಒಂಜಿ ನಮ್ಮ ಉರ್ಪೆ ಲಾರಿ ವನಸ್ ಮನ್ಪುನಕ್ಲು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆ ಕಾಸರಗೋಡು ಜಿಲ್ಲೆದಕ್ಲು ಇನ್ನು ಕೃಷಿ ತಜ್ಞರು ಪಣಂದುಳ್ಳೇರು
ನನ್ನ ದುಂಬಾಗ ನಮ್ಮ ಇಂಚಿನ ಕೆಂಪು ಅರಿ ಉರ್ಪೆಲರಿ ಉನ್ಪ ಅವು ತಿಕ್ಕಂದು ಬಂಡದ್ದು ಬೊಲಂತರಿ ಉನೋಡ ಅವು ಬಂಡದ್ದು ಒಂದೇನು ಮಾತು ನಮ್ಮ ಕೆಬಿಟ್ಟು ಸುಮಾರು ಒಂಜಿ 5-10 ವರ್ಷದಿಂಚ ನಮಗೇನೊಂದಿಲ್ಲ ಆಂಡ ನೆಕ್ ದಾದ ಉತ್ತರ ಒಂಜಿ ಮೈಟ್ ಕಂಡ ಇಜ್ಜಿ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡು ದುಂಬು ಪ್ರಕೃತಿ ಸೌಂದರ್ಯ ದಾದಕ್ಕೆ ಎನ್ನಗ ಬರ್ಸ ಬನ್ನಗ ಒಂಜಿ ನಮ್ಮ ಬಸ್ಸಿಟ್ಟು ಪೋನಾಗ ಹತ್ತಡ ನಡತೊಂದು ಪೋನಾಗ ರಡ್ಡು ಮೇಟ್ಲ ತೋಜೊಂದಿತ್ತೀನಿ ನಮಕ್ ಪಚ್ಚ ಪಚ್ಚ ತೋಜುಂಡು ದಾದಕ್ಕೆ ಎನ್ನಗ ಕಂಡ ಕೈಕುಲು ಕೇಯಿ ಓಲ್ತುನ್ಲ ಕೇಯಿ ಕೃಷಿ ಭಾರಿ ಖುಷಿಯ ಹೊಂದಿತ್ತು ಕಣ್ಣುಗಳ ಇನ್ನು ಈ ಡಾಕ್ಟರ್ ನಗ್ಲು ಪನ್ಪೇರು ಕಾಂಡ ಲಕ್ಕನಗ ಸುರುಟು ನಿಕ್ಕಲು ಕಣ್ಣು ಬುಲಾದು ತೂಡು ಕೆನ್ನಗ ಮರಕುಲೇನು ದೈಕುಲೇನು ಪಚ್ಚ ಪಚ್ಚದ ವಸ್ತುಲೇನು ತೂಂಡು ಬಂದಾಡ ದೃಷ್ಟಿ ನನಲ ಜಾಸ್ತಿ ಬರ್ಪುಂಡು ಆಗ ದೃಷ್ಟಿಗೆ ದಾಲ ದೋಷ ಬರ್ಪುಜಿ ಇನ್ನು ದೃಷ್ಟಿ ದೋಷ ಬರ್ರ ಒಂಜಿ ಕಾರಣ ಜಿನಕ್ಕೆ ಎನ್ನಗ ಕಣ್ಣು ನಮ್ಮ ಬುಲನಾಗ ತೂಪಿನದಾದಾಗ ಎನ್ನಗ ಸಿಮೆಂಟ್ದ ಕಾಂಕ್ರೀಟ್ದ ಕಾಡನ್ನು ಮಾತ್ರ ನೆಕ್ಕು ಪೂರ ಉತ್ತರ ಕೃಷಿ ಇನ್ನು ವಿಶ್ವ ಹಿಂದೂ ಪರಿಷತ್ ಬಜರಂಗದಳ ಮಾತೃಶಕ್ತಿ ದುರ್ಗಾವಾಹಿನಿದ ನಮ್ಮ ಕೊಣ್ಣಾಜ ಪ್ರದೇಶದ ಪೂರ ಪ್ರಮುಖರು ವಿಶೇಷವಾದ ಎಂಗ್ಲ ನಂಕು ಉಣಿಯರೆ ಅರಿಬೋಡು ಆಂಡ ಅರಿ ಆವಡಾಂಡ ಏತು ಭಂಗ ಉಂಡು ಪನ್ಪಿನೇನು ನಮ್ಮ ಯುವ ಪೀಳಿಗೆ ವಿಶೇಷವಾದ ಅಪ್ಪೆಲ್ಲು ತೆರೆಯೋಡಾತನ್ ಪಂಡದು ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿಯರ್ನ ಪಾತೆರ ವಿಶೇಷವಾದ ನಮಕ್ ಮಾತಿರ್ಲ ಗೊತ್ತುಂಡು ಭಾರತದ ಸಮೃದ್ಧವಾಯಿನ ಕೃಷಿ ಪ್ರಧಾನ ದೇಶಡು ಭಾರತದ ಬೆನ್ನೆಲುಬು ದಾದ ಪಣ್ಣಂದಾಂಡ ಒಂಜಿ ನಮ್ಮ ದೇಶದ ಗಡಿಕಾಪುನಂಚಿನ ಯೋಧೆ ಬೊಕ್ಕ ನಮಕ್ ಪೊರ್ತುಗು ನುಪ್ಪು ಕೊರ್ಪುನಂಚಿನ ರೈತೆ ಏಪ ರೈತೆಲ ಯೋಧೆಲ ಸಂತೋಷವಾದ ಉಪ್ಪೇರ ಆನಿ ದೇಶ ಸುಭಿಕ್ಷವಾದ ಪುಣ್ಪನ್ಪುನೇಕ್ ಇನಿ ನಮ್ಮ ಸಂಘಟನೆದ ಜವನೇರ ಬೇತೆ ಬೇತೆ ಧರ್ಮ ಜಾತಿ ನೆಲೆಟ್ಟು ಒಂಜಾತ ಸಂಘಟನೆ ನೆಲೆಡು ಪುಟ್ಟದು ಬುಳೆಯನ್ವ ಸಂಘಟನಾತ್ಮಕವಾದ ಸಾಮಾಜಿಕ ಕಳಕಳಿನ ಮಂತೊಂದು ಪುನ ಒಟ್ಟುಗು ಇನ್ನು ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳತ ಸ್ವಸ್ತಿಕ್ ಪಾಂಚಜನ್ಯ ಶಾಖೆ ದಕಲ್ನ ವಿನೂತನವಾಯಿನಂಚಿನ ಈ ಕಾರ್ಯಕ್ರಮ ಬಹುಶಃ ಭೂಮಿಯಪ್ಪನ ಮಟ್ಟೆಲ್ಲದ ಉಡಲಿನಿ ಸಂಪು ಕೊರ್ಪನ ಕಾರ್ಯಕ್ರಮ ಬಹುಶಃ ಗೊತ್ತುಂಡು ಕರಿನ 2 ವರ್ಷದ ದುಂಬು ಎಂಕೆಲ್ಲ ಸಮುದಾಯದ ತ್ಯಾಗ್ನೆಸ್ ಪನ್ಪನ ನೆಲೆಟ್ಟು ಎತ್ತೋ ಜೋಕ್ಲೇನು NRI ಇಲ್ಲ ಬಹುಶಃ ಎನ್ನ ಮಾಧ್ಯಮ ಮಿತ್ರರು ಬಹುತ್ ಮಸ್ತ್ ಈಕೆ ಸಹಕಾರ ಕೊಡ್ತೇನೆ ಅಂಚಿನ ಪೊರ್ತಲ್ಲ ನಮ್ಮ ಈ ಒಂದು ಉಳ್ಳಾಲ ವಿಧಾನಸಭಾ ಪರೀಕ್ಷಾದ ಕ್ಷೇತ್ರೋಡು ಎತ್ತೋ ಪಡಿಲ್ ಬೂರ್ದಿನ ಕಂಡೊಲೇನಿ ನಿಮ್ಮಂತದು ಇನಿ ಆ ಇಲ್ಲದಕ್ಕಲೆ ಆ ಒಂಜಿ ಬೇಸಾಯ ಮನ್ಪುನಂಚಿನ ಖುಷಿಲ್ಲ ಈ ಸಂದರ್ಭದ ನೆನಪು ಮಂತೊಂದು ವಿಶೇಷವಾದ ಎಕಡೆ ಎಂಕ್ಲ ಹಿರಿಯಣ್ಣೆ ಪಣ್ಲಕ್ಕನೆ ಪಡಿಲು ಬೂರ್ದಿನ ಕಂಡುಡು ಬಂದುಳೆ ಒಂಜಿ ನೆನಪುದಿಲ್ಲ ಎಂಕ್ಲ ಅನುಭವದ ಪಾತ್ರದ ಮಿತ್ತು ಬನ್ಪ ಎಂಗ್ಲ 2 ವರ್ಷದ ದುಂಬು ಇಂಚೆನೆ 300 ಅಮ್ಲಮೊಗರು ಬಕ್ಕ ಸೋಮೇಶ್ವರ ಗ್ರಾಮದ ಒಂಜಾತ ಪಡಿಲು ಬೂರ್ನ ಕಂಡನು ಆ ಇಲ್ಲದಕ್ಕಲ ಸಹಾಯಡ್ ಎಂಕ್ಲ ಬುಳೆ ಮಂತಿತ್ತ ಪ್ರತಿ ವರ್ಷ ಬರ್ಪುನ ಬುಳೆ ಇರ್ದಿಲ್ಲ ಎಚ್ಚ ಬುಳೆ ಇನ್ನು ಸರಿಯಾದ ಸಮತಟ್ಟು ಮತ ಮಂತಂದಾಂಡ ಆ ಸುರುತ್ತ ಬುಳೆ ಆತ್ತು ಲಾಯಕ ಬರ್ಪುನೇಕ್ ಸಾಕ್ಷಿ ಎಂಕಲ ವಿದ್ಯಾರ್ಥಿಗಳು ಮಂತಿನಂಚಿನ ಕೃಷಿ ಅಂಚಿನ ಸಂದರ್ಭಡಿನಿ ಶರಣಣ್ಣೆಪ್ಪು ಗೋಪಾಲಣ್ಣೆಪ್ಪು ಎಂಕಲನ ರವಿಯಣ್ಣನ ನೇತೃತ್ವದ ಜವನೇರನ್ ಮಾತ ಸಂಘಟನಾತ್ಮಕವಾದ ಕಾಲಿ ಎಂಚಪ್ಪುಣು ಬಣ್ಣನಿತ ಸಂಘಟನೆಯಲ್ಲ ಕಾಲಿ ಪ್ರತಿಭಟನೆಲ್ಲ ಅಥವಾ ಒಂಜಿ ಸೋಷಿಯಲ್ ಮೀಡಿಯಾಡನ್ ಆಂಡ ನಿಜವಾಯಿನ ಸಮಾಜ ಸೇವೆದಾದ ಪಣ್ಣಂದಾಂಡ ಇಂಚಿನ ರೈತರನ ಒಂಜಿ ಅಕ್ಲೆನ ಬಡವದ ಬಾಜಲ್ದ ಒಟ್ಟು ಅಕ್ಲೊಟ್ಟಿಗೆ ಸಾಕಾರ ಕೊರ್ಪುನಂಚಿನ ಈ ಕೆಲಸ ನಿಜವಾದ್ಲ ಇಡೀ ಯುವ ಜನತೆಗೆ ಮಾದರಿ ಮತ ಸಂಘಟನೆಗಳ ಮಾದರಿ ಐಟ್ ಪಾಲ್ಪಡ್ಯಾರ ಎಂಕ್ಲೆಗಳ ಅವಕಾಶ ತಿಕ್ಕೊಂಡು ಎಂಕ್ಲೆನ ಮಹಿಳೆಯರನ್ನ ಬಳಗಲ್ಲ ಇನ್ನು ಇಡೀ ಜಿಲ್ಲೆಯಾದ್ಯಂತ ಬಾರಿ ಸಂತೋಷ ಆಪುಂಡು ಎಂಕ್ಲೆನಲ್ಲ ಬೇತೆ ಬೇತೆ ಒಂಜಿ ಸಿದ್ಧಾಂತದೊಟ್ಟುಗು ಈ ವರ್ಷಡು ಇಡೀ ಜಿಲ್ಲೆದ 5 ತಾಲೂಕುಡ್ಲ ಎಂಕ್ಲೆನ ಅಕ್ಕನಕ್ಲು ಮಾತ ಕೃಷಿ ಇನಿತ ದಿನೊಟ್ಟು ಪುತ್ತೂರು ಬೆಳ್ತಂಗಡಿ ಕಡೆಟ್ಲ ಎಂಕ್ಲೆನ ಅಕ್ಕನಕ್ಲ ಟೀಮ್ ಕೃಷಿ ಮಂದೊಂದು ಸೊ ಈ ಸಂದರ್ಭಡು ಈ ಕಾರ್ಯಕ್ರಮದ ಸಂಘಟನೆ ಮಂತದು ಈ ಒಂಜಿ ನಡ್ಪುನಂಚಿನ ನೇಜಿರು ಎಡ್ಡೆ ಬುಳೆ ಬರಡು ಅಪ್ಪೆ ಕಾಮಧೇನುಗು ಬೋಡಾಯಿನಾತ್ ಬೈಹುಲ್ಲದ ಒಂಜಿ ಯೋಗಲ ತಿಕ್ಕಡು ಎಡ್ಡೆ ಅರಿಯಾದ್ ಒಂಜಾತ್ ಜನ ತಕ್ಲೆನ ಬಟ್ಟಲ್ದ ನುಪ್ಪಾದ ಬರಡು ಪಂದು ಈ ಕಾರ್ಯಕ್ರಮ ಸಂಘಟನೆ ಮಂತದು ಎಂಕ್ಲೆಗ್ಲ ಒಂಜಿ ಅವಕಾಶ ಕೊರ್ನ ಮಾತ ಸಂಘಟಕರಿಗ್ಲ ಮಾತ ಎಂಕ್ಲೆನ ಅಕ್ಕನಕ್ಲ ಪರವಾದು ಸ್ವಲ್ಪ ಸಂದಾಯ ಮಲ್ಪೆ ಸರ್ವೇ ಜನ ಸುಖಿನೋ ಭವಂತು ಜವನರು ಒಟ್ಟು ಸೇರೊಂದು ಪಡೀಲ್ ಬೂರ್ನ ಕಂಡನು ಬೆನ್ಪುನ ಎಡ್ಡೆ ಬೇರೆನ್ ಮಾಲ್ತೊಂದುಲ್ಲೆರು ಆವೆತ ಪಿರವದ ಉದ್ದೇಶಲ ಎಡ್ಡೆ ಉಂಡು ಇಂದು ಪೊರ್ಲುಡೆ ಎಡ್ಡೆ ಬುಲೆ ಬರಡು ಪಂಡದು ಗಟ್ಟಿ ಸಮಾಜದ ಹಿರಿಯರು ನಾಯಗಿರಾದ ಸೇವೆ ಸಂದಾಯಿನ ಶ್ರೀ ಪದ್ಮನಾಭ ಗಟ್ಟಿಯರು ಎಡಪದ ಪಾತ್ರ ಪಂಡೇರು ಮಹಾಗಣಪತಿ ದೇವರೇನು ಅಂಚನೆ ಈ ಮಹಾಗಣದ ದೇವರೇನ ಸೋಮನಾಥ್ ದೇವರೇನು ಭೂಮಿದ ಒಡೆಯನ ನಾಗದೇವರೇನು ಗ್ರಾಮದ ಮಾತಾ ದೈವ ದೇವರನ್ನು ಮನಸಾರ ಸ್ಮರಣೆ ಮಾಡ್ತಂದು ಇನಿತ್ತ ಈ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ತಕಡು ಈ ರಡ್ಡು ಕಂಡೋರೆನ ಕೃಷಿ ಮಾಡ್ಪಡ್ಪನ ಉದ್ದೇಶಡು ಜೈದೇರು ಅಂಚ ಮಲ್ಪಿನ ಕಾರ್ಯೋಡು ಎಡ್ಡೆ ರೀತಿಯ ಬುಳೆ ಬತ್ತದು ಮಾತೆರೆಗಳ ಎಡ್ಡೆ ಮನಸ್ಸು ನೆಮ್ಮದಿ ದಿಕ್ಕದು ನನಾತು ದುಮ್ಮದ ವರ್ಷೋಡೆ ಆ ಕಾರ್ಯ ಮಾಡ್ಪ ಶಕ್ತಿನ ಕೊರಡು ಪಂದು ಸುರುಟಾದ ಪ್ರಾರ್ಥನೆ ಅಂಚನೆ ಈ ಕಂಡೋಡು ದುಂಬು ಕೆಲ ವರ್ಷಡು ಪಡಿರಾದ ಇತ್ತಂಡು ಆಂಡ ಒಂಜಿ 2-3 ವರ್ಷದ ದುಂಬು ಮಂಗಳೂರು ರಥ ಬಿದ್ದಿದಾಗ ಸರ್ಕಾರಿ ಕಾಲೇಜಿದ ಅಕಣ NSS ಜೋಕಡೆ ಸೇರೋ ಒಂದು 1 ವರ್ಷ ಕೃಷಿ ಮಾಡ್ತಿರ್ತಾರೆ
ಐದು ಬಕ್ಕ 1 ವರ್ಷ ಅಂಚನೆ ಪಡೀಲತ್ತಂಡು ಪೋಯಿನ ವರ್ಷ ಅಂದುವೆ ಮಂದಿರದ ಜವನೇರು ಸೇರಿದ ಆಯ್ಕಣ ವೈಯಕ್ತಿಕ ನೆರೆಟ್ಟು ಏನು ಕೃಷಿ ಮಾಡ್ತದೆ ಐಡಂತ ಬುಡ ಮಾಡ್ತಿದ್ದಾರೆ. ಐದು ಬಕ್ಕ ಇತ್ತ ಈ ವರ್ಷ ಅಕ್ಕಳು ಪೂಜಾರ ಬಂದಿಟ್ಟು ಉದ್ದೇಶೋಡು ಇದು ಬಜರಂಗ ದಳ ವಿಶ್ವ ಹಿಂದೂ ಪರಿಷತ್ ಅಕ್ಕಳು ಸೇರೊಂದು ನೆಟ್ಟು ಕೃಷಿ ಮಾಡ್ತಂದಿದ್ದಾರೆ. ನೇಟು ಬತ್ತಿನ ಸಂಪತ್ತನ್ನು ಪಣ ಬೈಹೂರು ಮಾತ ಪಜಿಡಿತನ ಗೋಶಾಲೆ ಕೊರ್ದು ಅಂಚನೆ ಆಯ್ತ ಬತ್ತಿನ ಬುಡೇನು ಅಕ್ಕಳು ಒಂಜಿ ದಾನ ರೂಪಗ ಕೊರ್ಪಣ ಉದ್ದೇಶಡು ಮಲ್ತಿದ್ದಾರೆ. ಆ ಕಾರ್ಯಗೂ ಅಪ್ಪೆ ಭೂತಾಯಿ ಎಡ್ಡೆ ರೀತಿಯ ಸಹಕಾರ ಕೊರ್ದು ಎಡ್ಡೆ ರೀತಿಯ ಬುಡ ಕೊರ್ದು ನನ್ನ ದುಂಬುಗಳ ಆ ಕೃಷಿನ ಮಲ್ಪಣ ಶಕ್ತಿನ ಕೊರಡು ಪಣ್ದು ನಟ್ಟೋನು ಅಂಚನೆ ಪೂರ್ವಕಾಲಡು ಬಂದಿಟ್ಟು ಭಾರಿ ಕೃಷಿ ನಡುತ್ತಂದಿತ್ತನ ಅಂದು ಇದು ಅನಿವಾರ್ಯವಾದ ಹಿಂದೆಟ್ಟು ಕೃಷಿ ಮಲ್ಪರ ಆವಂದ ಎತ್ತಿನ ಹಿಡಿದು ಪ್ರಮುಖವಾದ ಜನಕ್ಕಳು ತಿಕ್ಕುಜೇರು ಬೇರೆ ಬಡ್ದು ದುಂಬದ ತಲೆ ಎತ್ತ ಮಾರ್ದಕ್ಕಳು ಪೂರಾಕೃಣ ಹಿಡಿದು ಬಕ್ಕ ಇತ್ತ ಜವನೇರು ಏರ ಕೃಷಿ ತಕಾರಡು ಬರ್ಪೂಜೇರು ಇತ್ತದ ಈ ಜವನೇರು ಸೇರೊಂದು ಆ ಕಾರಣ ಮಲ್ಪಡೋದು ಉದ್ದೇಶ ಜೈದೇರು ಅక్కడ ಗೆಡ್ಡೆ ಆಡು ಪಣದ ನಡೆದು ನೇಜಿ ನಡ್ಪುನ ಉಮೇದದ ಬೇಲೆ ಸಾಗೊಂದೇ ಇತ್ತಂಡು ನೇಜಿ ನಡ್ದು ಬಡವು ಬಾಜೆಲ ಆಯ್ನಕ್ಲೆಗು ಉಡಾಲ್ ಸಂಪು ಮಲ್ಪೆರೆ ಇಡ್ಲಿ ಚಾತ ವ್ಯವಸ್ಥೆಲ ಇತ್ತಂಡು ಕೈ ಕಾರ್ಡ್ ಕೆಸರಿ ಎರ್ಕ ಒಂದು ನೇಜಿ ನಡ್ದಾನಗ ಬಂಜಿದ ಬಡವು ಅರಪಾದು ನನಲಾತು ಬೇಲೆ ಮಲ್ಪೆರೆ ಇಡ್ಲಿ ಚಾ ಮಾತ್ರೆಗ್ಲ ಸಂಪುದ ಕುಸಿ ಕೊರುಂಡು. ಮೂಡೈಗಟ್ಟ ಪಟ್ಟೈ ಕಡಲು ತಾರದ ಪಾರದ ಕಂಗುದ ನೀರಲು ಮೂಡೈಗಟ್ಟ ಪಟ್ಟೈ ಕಡಲು ತಾರದ ಪಾರದ ಕಂಗುದ ನೀರಲು ಸಿಂಗರ ಕೂರಲು ಕಲೆ ಕುಳ ನೇಜಿ ನಡ್ಪುನ ಗೌಜದ ನಡುಟ್ಲ ನೇಜದ ಬಗೆಟ್ ನೇಜಿ ನಡ್ಪುನ ತಂಕ್ಲಿನ ಅನುಭವದ ಬಗೆಟ್ ಕೊಣಾಜಿ ಗ್ರಾಮ ಪಂಚಾಯತ್ ಸದಸ್ಯರು ಶ್ರೀಮತಿ ವೇದಾವತಿ ಗಟ್ಟಿ, ಕೊಣಾಜದ ಬಿಜೆಪಿ ಪ್ರಮುಖರು ಶ್ರೀಮತಿ ಪೂರ್ಣಿಮಾ ಶೆಟ್ಟಿ, ವಿಶ್ವ ಹಿಂದೂ ಪರಿಷತ್ದ ಜಿಲ್ಲಾ ಸಹ ಕಾರ್ಯದರ್ಶಿ ಶ್ರೀಮತಿ ಸುರೇಖಾ ರಾಜ್ ತಂಕ್ಲಿನ ಅನುಭವವನ್ನು ಪಟ್ಟೊಂಡೇರು. ಬಾರಿ ಒಂದು ಸಂತೋಷದ ಒಂದು ಸಮಯ ಈ ಲಾಕ್ಡೌನ್ ಆಯ್ಬೋಕ ನಮಕೊಂದು ತಿಕ್ಕಿನ ಅವಕಾಶ ಗೊತ್ತು. ಭಾರತ ಏಪಲ ಕೃಷಿ ಪ್ರಧಾನವಾಯಿನ ಒಂದು ದೇಶ ಇತ್ತಿದಾದಾತನ ಕಂಡ ಕೃಷಿನ ಮಾತ ಗುರ್ತು ನಮ್ಮ ಯುವಕರು ದುಂಬದಕ್ಕಲು ಬೇತೆ ಬೇತೆ ಇಲ್ಲಿ ಜಾಗೆಗೆ ಹೋದು ಒಂದು ಉದ್ಯೋಗಗೋಸ್ಕರ ಹೋದು ನಮ್ಮ ಮಸ್ತ್ ಕಂಡಲು ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಮಸ್ತ್ ಕಂಡಲು ಪಡೆದು ಬುಡ್ದುಂಡು ಅವೇನು ಬುಡ್ದಾಕಲು ಬೇತೆ ಉದ್ಯೋಗ ಹೋದ್ರು ಅವ್ನು ಮನ್ಪುನಂಚಿನ ಜನಕ್ಕಲು ಮೂಲಿಜ್ಜರು ಅಂಡ ಈ ಒಂದು ಕೊಣಾಜದ ಪರಿಸರದ ನಮ್ಮ ರಡ್ಡು ಘಟಕದ ವಿಶ್ವ ಹಿಂದೂ ಪರಿಷತ್ದ ರಡ್ಡು ಘಟಕದ ಬಜರಂಗ ದಳದ ಕಾರ್ಯಕರ್ತರು ಅವೇ ರೀತಿ ದುರ್ಗಾಮಾಯಣದ ಕಾರ್ಯಕರ್ತರಲ್ಲ ಈ ರಡ್ಡು ಪಡಿಲುಪೂರ್ನ ಕಂಡಡ್ ನಮ್ಮ ಕೃಷಿ ಮಂತದ ನೆಟೆ ಬರ್ಪಿ ನಾವು ಅರಿವು ಅವರದೇ ಬೈ ಉದಯಪಣ ನಮ್ಮ ವಿಶ್ವ ಹಿಂದೂ ಪರಿಷತ್ ಸೇವಾ ಪ್ರಕಲ್ಪ ಉಂಡು ಕೈತಲ್ಡೆ ಪಜಿರುಡು ಅಲ್ಪ ನಮ್ಮ 400 ಜಾಸ್ತಿ ನಮ್ಮ ಗೋವು ಸಂಪೊಂದುಲ್ಲ ಆ ಗೋವು ಒಂಜಿ ಬೈ ಹುಲ್ಲುದ ಉಪಯೋಗ ನೇರ್ದ ಆಪುಡು ಅದೇಪಣ ಕೃಷಿ ಬಕ್ಕ ಗೋವು ಸಂಬಂಧ ನಿಕ್ಲೆ ಗೊತ್ತು ಕೃಷಿ ಇತ್ತುಂಡ ಗೋವು ಇತ್ತುಂಡನೆ ಕೃಷಿ ಅವೊಂದು ಉದ್ದೇಶಡು ನಮ್ಮ ಇತ್ತೆ ಮೂಲು ಮಾತ ಒಂದು ಕಾರ್ಯಕರ್ತರು ಸೇರ್ದು ನೇಜಿ ನಡುಪಿನ ಅಂಚಿನ ಒಂದು ಕಾರ್ಯಕ್ರಮ ನಮ್ದು ಭಾರಿ ಖುಷಿ ಆಪುಂಡು ದಯಪಂಡ ಯಾನು ಪುಟ್ಟಿನಿ ಸಿಟಿಟೆ ಬೆಳಗಿನ ನಾವುಲೆ ಈ ಒಂದು ಅನುಭವ ಇಜ್ಜಿ ಎಂಕ್ ಅಂಡ್ ಮಸ್ತ್ ಖುಷಿ ತಿಕ್ಕೊಂಡುಂಡು ನಮ್ಮ ದುರ್ಗಾವಾಹಿನಿದ ಮಸ್ತ್ ಕಾರ್ಯಕರ್ತೆಯಲ್ಲ ನೆಟ್ಟು ಭಾಗವಹಿಸ್ತಾರೆ. ನಮ್ಮ ಉದ್ದೇಶ ಉಂಡು ಒಂಜಿ ಕೃಷಿತ ಬಗ್ಗೆ ಜನಗಳಿಗೆ ಒಂದು ಅರಿವು ಮೂಡುನು ಇತ್ತಿದ ಯುವ ಜನರಿಗೆ ಕೃಷಿದ ಬಗ್ಗೆ ಗೊತ್ತು ಜೀವನ ನಮ್ಮ ಜೋಕ್ಲೆಗಳ ಗೊತ್ತು ನಾನೊಂದು ಬಾಲ ಸಂಸ್ಕಾರ ಕೇಂದ್ರ ನಡಪೊಂದಿಲ್ಲ ನಾ ಜೋಕ್ಲೆಗಿದ್ದ ಲೈವ್ ತುಪ್ಪಯ ದಯಪಂಡ ಅಕ್ಲೆಗಳ ಕೂಡ ಗೊತ್ತಾಡು ಕೃಷಿದ ಅನುಭವ ಪಂಡದಾದ ಒಂಜಿ ನುಪ್ಪು ನಮ್ಮ ದಕ್ಕನಾಗ ಏತ್ ಆಯ್ತ ಪಿರೋಡ್ ರೈತರ್ನ ಕಷ್ಟ ಏತುಂಡು ಅವ ಅಕ್ಲಿಗೆ ಒಂದು ಅನುಭವ ಅವಡು ಬಂದು ಯಾನಿತ್ತೆ ಜೋಕ್ಲೆಗಳ ತುಪ್ಪಯ ನಮಕ್ಲ ಅನುಭವ ನಮ್ಮ ಪೊಣ್ಣು ಜೋಕ್ಲೆಗಳ ಎಂಚ ಪಂಡ ಸಿಟ್ಟಿಟ್ಟು ಮಾತ ಬೆಳೆನಕ್ಲೆಗೆ ನೆತ್ತ ಕಷ್ಟ ಗೊತ್ತು ನೆತ್ತ ಪಿರೋಡ ನಮ್ಮ ಏತೋ ನುಪ್ಪುನು ಆಳು ಮನ್ಪು ಅಂಡ ಆ ರೈತರ ಬರ್ಪುನ ಕಷ್ಟದಾದ ಬಂದು ನಮಕ್ ಇತ್ತೆ ಮನವರಿಕೆ ಅಂಡ್ ಒಂದು ಭಾರಿ ಖುಷಿ ಆತಂಡು ಈ ಒಂದು ಕಾರ್ಯಕ್ರಮ ಯಾನು ಎನ್ನ ಜಿಲ್ಲೆದ ಪರವಾದ ಮಾತ ಘಟಕದ ಮಾತ ಕಾರ್ಯಕರ್ತರಿಗೆ ಅಭಿನಂದನೆ ಕೃತಜ್ಞತೆಯನ್ನು ತೆರಿಬಹುದಿಲ್ಲ ಇನ್ನು ರಡ್ಡು ಜೋಕಲ್ಲ ಬೈದರೆ ಅಕ್ಲೆಗಳ ಒಂದು ಅನುಭವ ಹೊಸದು ಅಂತದ ಪರ ಮಾತೆರೆಗಳನ್ನ ಅಭಿನಂದನೆ ಧನ್ಯವಾದನ ಅರ್ಪಿಸಿಕೊಂಡಿದ್ದೆ. ಮಾತೆರೆಗಳ ನಮಸ್ಕಾರ. ಈ ಊರದ ದೇವದೇವರನ್ನು ಮನಸಾರೆ ನೆನೆತಂದು ಇಡೀ ಭತ್ತನ ಅಂಚಿನ ಹಿಂದೂ ಯುವ ಸೇನಾ ಸಂಘದಕ್ಕೆಲ್ಲ ಅಂಚನೆ ಮಂಡಲದ ಅಧ್ಯಕ್ಷರು ಮಹಿಳೆಯರ ಮಾತೆರೆಗಳ ವಂದನೆ ಕೊರೊಂದು ಇನ್ನಿತ್ತ ಈ ಪಡಿಲು ಬಿಡ್ತನ ಕಂಡೋಡು ಎಂಗ್ಳಿಗೆ ಸಾಗೋಲಿ ಮಲ್ಪನ ಅಂಚಿನ ಅವಕಾಶ ಮಲ್ತು ಕೊಡ್ತೀರಿ ಮಾತೆರ್ಲ ಸೇರಿದು ಮಲ್ಪನ ನಿಜವಾದ ಕೃಷಿಟು ಮಲ್ತನಾಂಡ ಕೃಷಿದ ಆಲ ತೊಂದರೆ ಕೊರ್ಪುಜಿ ಕೃಷಿಟು ಆತು ಖುಷಿ ಸೀಕಲ ಬರ್ಪಣಿ ಕಡಿಮೆ ದಯ ಬಂದ ಕೆಸರಡು ಓರಿಂಗೊಂದಿಲ್ಲ ಕೆಸರಡು ಮಲ್ತೊಂದಿಲ್ಲ
ಪೂರ ವಿಷಯಡ್ಲ ಕೆಸರ್ಬಿ ಮಲ್ತೊಂದು ನೀಡ್ದಾದ ಕೃಷಿ ಮಂತನೇಟು ಏರೆಗಳ ಲಾಸ ಲಾಪಜಿ ನಷ್ಟ ಲಾಪಜಿ ಅಂಚಾದ ಕೃಷಿತ ಉತ್ಪತ್ತಿ ಮಂತಂದಂಡ ಐತೆ ಒಂಜಿ ಬುಲೆ ನಮ್ಮ ನೀರು ಕೊರೋಡಂದಲಜ್ಜಿ ಬೇರೆ ಕೊರ್ಪೇರು ನೀರು ಏಕ ಗೊಬ್ಬರಲ್ಲ ಮೇಲೊಂಚೂರು ಈಟ್ಲ ಪಾಡ್ದಂಡ ಮರಿಯಲ್ಲೋಡು ಪಿರ ಏನೆಲ್ದ ಕೊಯ್ಯರನಗ ಟಿಲ್ಲರ್ ಬರ್ಪುಂಡು ಆ ಟಿಲ್ಲರ್ಡು ನಂಗೆ ಜನಕ್ಕಲು ಬೋಡುಂದುಜ್ಜಿ ಟಿಲ್ಲರಿ ಕೊಯ್ದು ಬಾರ ಕೊರ್ದು ಅರಿ ಮಂತದ್ದು ಉಲಾಯಿ ಕೊನತ್ತದು ಉಣ್ಪುನಕ್ಕೆ ಒಂಜಿ ವರ್ಷ ಉಣ್ಪುನಕ್ಕೆ ನಂಗೆ ದಲ ಅಂಗಡಿ ಹಿಡ್ದು ಕೊನತ್ತದು ಉಣ್ಣೋಡು ಪನ್ಪುನ ದಲ ಇಜ್ಜಿ ಅಕಲಕಲಿಗೆ ಸಾಗೋಲಿ ಇತ್ತಂದಂಡ ಅಂಚಾದಪನ ಕೃಷಿ ಕಂಡವಟ್ಟೆ ಮಾತೆರೇನ ಎಡ್ಡು. ಹರಿ ಓಂ. ನಮ್ಮ ಮಾತ ಗ್ರಾಮದ ದೈವ ದೇವರೇ ನಮ್ಮ ಇನಿ ಕೃಷಿಕ್ತ ಭೂಮಿಗೆ ಜೈದ ದಾದಪಂಡ ಈ ಪಡಿಲು ಭೂಮಿ ಎತೋ ವರ್ಷಡು ಪಡಿಲು ಭೂಮಿ ಇತ್ತನ ನಮ್ಮ ಈ ಕಂಡನು ಈ ಸಲ ವಿಶ್ವ ಹಿಂದೂ ಪರಿಷತ್ ಬಕ್ಕ ನಮ್ಮ ಮಾತ ಮಹಿಳಾ ಮೋರ್ಚಾದ ಪರವಾದ ನಮ್ಮ ಒಂಜಿ ಕಂಡನು ಬಾರಿ ಒಂಜಿ ಸಾಗುವಳಿಗೆ ಮನ್ಪೆರೆ ನಮ್ಮ ಪಿದಾರ್ದ ದಾದ ಪಂಡ ಈ ಪಡಿಲಿ ಇತ್ತಿನ ಭೂಮಿನ ತೂನಗ ಬಾರಿ ಮನಸ್ಸಿಗೆ ಬೇಜಾರಾವೊಂದುಂಡು ಆಂಡ ಇನಿ ಮಂತಿನ ಈ ಬಿತ್ತನೆದ ಬೀಜ ಅದು ಆ ನೇಜಿ ಕೊಡಿಪುನ ಆ ಪಚ್ಚೆ ಪೊರ್ಲುನು ತೂನಗ ಏತು ಒಂಜಿ ಖುಷಿ ಆಪುನ ತೊಲೆ ಅವೇನು ಇನಿ ನಮ್ಮ ಮಾತ ಸಂಘ ಸಂಸ್ಥೆದಕ್ಲೆ ಸೇರಿದ ಈ ಪಡಿಲು ಭೂಮಿನ ಒಂಜಿ ಪೊರ್ಲುದ ಬಿತ್ತನೆ ಬೀಜದ ಪೈರಂದು ಅದು ಐಕೆ ಮಾತ ಕೈ ಜೋಡಿಸದರು ನೆತ್ತ ಆಕಲ್ನ ಈ ಉದ್ದೇಶ ಬಹಳ ಒಂಜಿ ಅತ್ಯುನ್ನತವಾದ ಒಂಜಿ ಉದ್ದೇಶ ಆದಿತ್ತನು ದಾದ ಪಂಡ ನೆತ್ತ ಆಯ್ನಂಚಿನ ಫಸಲನ್ನು ದೆತ್ತದು ಐತ ಅರಿನು ಒಂಜಿ ಕೆಲವರಿಗೆ ದಾನ ಧರ್ಮ ಮನ್ಪುನ ಅವತ್ತಂದೆ ಐತ ಬೈ ಹುಲ್ಲುನು ನಮ್ಮ ಗೋವಾನಿತ ಆಶ್ರಮ ಏತೋ ಅಲ್ಪ ಪೆತ್ತಲು ಇಲ್ಲ ಐತ ಬಡವನು ನೀಗಿಸಾಯರ ಸತ ನಮ್ಮ ಮೆಕ್ಕಲು ಶ್ರಮಿಸೊಂದುಲ್ಲೇರು ಇಂದು ಮಹಾಮಲ್ಲ ಒಂಜಿ ದೊಡ್ಡ ಒಂಜಿ ಒಂದು ಉದ್ದೇಶದಿದು ಒರಿಯನ ಬಡವನು ನೀಗಿಸು ನಂಚಿನ ಒಂಜಿ ಕಾರ್ಯಕ್ರಮನ ಹಮ್ಮಿಕೊಳ್ಳುದೇರು ನೆಕ್ಕೆ ಎಂಕ್ಲು ಮಾತೆಲ್ಲ ಸೇರೊಂದು ಈ ಕಂಡನೊಂಜಿ ಪೊರ್ಲುಡು ನಡೆದು ಐತ ಬುಲೆ ಬರ್ಪುಲೆಕ ಮಂತದ ಅಂಚಾದು ನನಾತ್ ಈ ಓವು ಪಡಿಲು ಭೂಮಿ ಓಲು ಉಂಡ ಅಲ್ಪ ನಮ್ಮ ಮಾತು ಸೇರಿದು ಆ ಕಂಡುನು ದತ್ತದು ನಮ್ಮ ಐತ ಫಸಲನ್ನು ಕೊರ್ದು ನಮಕ್ ಏರೆಗೆ ಬೋಡಾಪಿನ ಬಡ ದಿಕ್ ಪಶು ಕಂಜಿಲಿ ಪುರ ಕೊರ್ಪುನಂಚಿನ ವ್ಯವಸ್ಥೆನ ನಮ್ಮ ಮನ್ಪುಗ ನಮ್ಮ ಮಾತಿರ್ಲ ಕೈ ಜೋಡಿಸಗ ಇಂಚಿನ ಪಡಿಲು ಭೂಮಿನ ನಮ್ಮ ಕೃಷಿ ಮಂತದು ಪ್ರತಿ ಕಡೆಲ ಅಚ್ಚ ಹಸಿರಾದ ತೋಜಾವುಡು ಪನ್ಪುನ ನಮ್ಮ ಕೈ ಜೋಡಿಸದು ಮಾತಿರ್ಲ ಒಟ್ಟಾದು ಸೇರಿದು ಈ ಕಾರ್ಯಕ್ರಮ ಓಲೋಲು ಉಂಡು ಅಲ್ಪ ನಮ್ಮ ಮಾತಿರ್ಲ ಒಟ್ಟು ಸೇರಿದು ಮನ್ಪುಗ ಪಂಡದು ಯಾನು ಇನಿತ ಕಾರ್ಯಕ್ರಮಗೂ ಅಭಿನಂದನೆ ಮಾತಿರೆಗಳ ಹೃತ್ಪೂರ್ವಕವಾದ ಅಭಿನಂದನೆಯನ್ನು ಸಲ್ಲಿಸೋದಲ್ಲ. ಕೆಲವರೆಗೂ ನೇಜಿ ಬೆನ್ನಿ ಇಂದು ಹೊಸ ಅನುಭವ ಕೆಲವರೆಗೂ ಲಾಕ್ಡೌನ್ ದಾತ್ರ ಬೇತೆ ಬೇಲೆ ಮಲ್ಪರೆ ಆವಂದಿನಪ್ಪಗ ಬೆನ್ನಿ ಬೆಂದದು ಅನುಭವ ಆತಂಡು ಇಂದು ಚವನೆರ್ನ ಪಾತೆರ ಇಂದೂರಿಗೆ ಹೊಸ ಅನುಭವ ಆಗ್ತದೆ ಮಂಡದ ಜೋಕುಲೆ ಕಂಡದ ಜೋಕುಲೆ ಎಂಗ್ಲು ಇಂಜು ಮುರಾಣಿ ಲಾಕ್ಡೌನ್ ಉಪ್ಪುನಾಗ ಒಂಜಿ ಎಲ್ಲಾಡೆ ಲೆತ್ತಿತ್ತು ಅಂದ್ರೆ ಮಾತ ಜವನಿ ಅಂತದ ಇಲ್ಲಿ ಅಭ್ಯಾಸ ಮೂಜಿ ಕಂಡ ನಡ್ತಾರಾ ಒಂಜಿ ದಿನ ನೇಜಿದ ಬೊಕ್ಕ ಒಂಜಿ ದಿನ ನಡ್ತೀನಿ ಫಸಲ್ ನೆನಬರೋಡ ದುಂಬದ ಲಾಕ್ಡೌನ್ ಪೂರ ಟೆಕ್ ಗಿಟ್ಟು ಪೂರ ಪೋಯಿನಕ್ಲೆ ಬೇರೆ ಕೃಷಿ ತಂಚೆ ಆಕರ್ಷಣೆ ದಿಂಚಿ ಬರೋದಿಲ್ಲ ಎಂಚಿನ ಎಡ್ಡೆ ಸೂಚನೆ ಬಾರಿ ಎಡ್ಡೆ ಸೂಚನೆ ಅವಳ ಈ ಲಾಕ್ಡೌನ್ ಮಾತ ಜವನಿ ಎಲ್ಲ ಐತಿ ಬೆರಿಸಾಯದು ಪುನಃ ಬಾರಿ ನಿಖಲು ಎಂಚಿನ ಬೇಲೆ ಮಂತಂದಲ್ಲ ನಾನು ಸ್ಟಡೀಸ್ ಮಂತಂದೆ ಓ ಎಂ.ಕಾಮ್ ಮತ್ತೆ ಬೇತೆ ಕ್ಯಾಟ್ರಿಂಗ್ ನನಂಜಿ ಉದ್ಯೋಗ ಪರೀಕ್ಷೆಯಲ್ಲಿ ಜೋಕು ನೇರಳೆ ಪರದೆ ಮಾರಂದುಲ್ಲ ದಾದ ಬನ್ನಿರ ಬಯಸು ಅಕ್ಲೆಗಳ ಇಂಟ್ರೆಸ್ಟ್ ಇತ್ತು ಕೃಷಿ ತಂಚಿ ಬರ್ತನ ಬಾರಿ ಎಡ್ಡೆ ಅಕ್ಲೆಗಳ ಒಂಜಿ ಅನುಭವ ಆಪುಂಡು ಕೂಡ ಅಂಚ ಅಪಗ ನಮಕ್ ಬೋಡೇನ ಸಮೃದ್ಧ ನೇರಳೆ ಪರದೆ ಮಾರ ಚಲ್ಲು ಬೇಲೆ ಅಷ್ಟೇ ಅವಳು ಒಂದು ಎಡ್ಡೆ ಕೃಷಿದ ಚಟುವಟಿಕೆ ನಾನೆಲ್ಲ ಇಂಚ ನೇಜಿ ನಡ್ಪುನಕ್ಕೆ ಕೂಡ ಬರ್ತೇನೆ ಅಕ್ಲೆ ಒಂದು ಎಡ್ಡೆ ಅನುಭವ ಆಪುಂಡು ಅಪಗ ನಮಕೊಂದೆ ಸಹಾಯ ಆಪುಂಡು ನಮ್ಮ ಊರದಲ್ಲಿ ಕೂಡ ಓಕೆ ಈತ ಜಾಗನೇ ಇಜ್ಜಿ ಬರ್ಪುಂಡು ಐನ್ ಸೆನ್ಸ್ ಜಾಗ ಇಡ್ಲ ಕೃಷಿ ಮಲ್ಪನೆ ಸಾಧ್ಯ ಆಪುಂಡಕ್ಕೆ ದಾದ ಮಲ್ಪನೆ ಬನ್ನಿ ಒಂದು ತರಕಾರಿ ಸ್ಲಾಬ್ ಮಲ್ಪನೆ ಅಂತೂ ಇತ್ತೆ ಒಂಚೂರು ಗತ ಪ್ರಜ್ಞೆ ಜಾಸ್ತಿ ಆಗ್ತದೆ ಅವಳ ಈ ಲಾಕ್ಡೌನ್ ಟೈಮ್ ಬಾರಿ ಜವನಿಯರು ಇಜಿನ ತುಂಬ ಮತ್ತೆ ಮೊಬೈಲ್ ಮತ್ತೊಂದು ಬಾರಿ ಇಟ್ಕೊಳ್ಳೋದು ಇತ್ತದ ಒಂದು ಕಂಡ ಜಪ್ಪನ ಪರಿಸ್ಥಿತಿ ಬೈದು ಅಂತ ಒಟ್ಟಾರೆಯಾದ ಕೊಣಾಜದ ಕಟ್ಟಪುಣಿ ಕಂಡಡು ನಾಟಿ ಕೃಷಿದ ಗೌಜಿ ಐತಾರ ಮಧ್ಯಾಹ್ನ ಮುಟ್ಟಾಲ ನಡೆತಡು ಪಜಿರ್ ಗೋಶಾಲೆದ ಪೆತ್ತಲೆಗು ಬೈಪಂತಿಗಾದ ಬೆನ್ನಿಡು ಬತ್ತಿನ ಫಸಲು ಅರಿ ಕುತ್ತಾರು ಬಾಲ ಸಂರಕ್ಷಣದ ಜೋಗ್ಲೆಗು ಪನ್ಪಿನ ಎಡ್ಡೆ ಉದ್ದೇಶದ ಈ ಬೆನ್ನಿ ಎಡ್ಡೆ ಫಸಲ್ ಕಂತು ಕೊರಡು ಪಣದು ಭೂಮಿಯ ಪೆಡ ನಟ್ಟೊಂದು ಮಾತೆರ್ಲ ಉಮೇದುಡು ಬೆನ್ನಿ ಬೆಂದಿರು ಈ ಪೊರ್ತು ಈ ಬೆನ್ನಿಗೂ ವಿಶೇಷ ಸಹಕಾರ ಕೊರ್ನ ಸುಜಾನಂದ ಶೆಟ್ಟಿಗಾರ್ ಬೊಕ್ಕ ಪಾಂಚಜನ್ಯ ಶಾಖೆದ ಅಧ್ಯಕ್ಷರು ಭುಜಂಗ ಗಟ್ಟಿಯೇರೆಗು
ಶಾಲ್ ಪಾಡ್ದು ಅಭಿನಂದನೆ ಸಂದಾಯರು. ನಾವು ಯಾವುದೇ ಸಹಕಾರ ಕೇಳದೆ ನಮ್ಮೊಂದಿಗೆ ಸಹಕರಿಸಿದ, ಅದು ಅಲ್ಲದೆ ಯಾವುದೇ ಫಲಾಪೇಕ್ಷೆ ಇಲ್ಲದೆ ನಮ್ಮೊಂದಿಗೆ ಸಹಕರಿಸಿದ ಇಬ್ಬರು ಪ್ರಮುಖರನ್ನು ನಾವು ಈ ಸಂದರ್ಭದಲ್ಲಿ ಗೌರವಿಸ್ತೇವೆ. ಒಬ್ಬರು ಸೃಜಾನಂದ ಶೆಟ್ಟಿಗಾರ್, ಇವರು ವೇದಿಕೆ ಹತ್ರ ಬರ್ಬೇಕಾಗಿ ಕೇಳಿಕೊಳ್ತೀವಿ. ಇವರಿಗೆ ನಮ್ಮ ಪ್ರಮುಖರು ಒಂದು ಶಾಲು ಹೊದಿಸಿ ಸನ್ಮಾನಿಸಬೇಕಾಗಿ ಕೇಳಿಕೊಳ್ತೇವೆ. ಇವರು ನಾವು ಯಾವುದೇ ಕರೆಯನ್ನು ಕೊಡದೆ ಅವರು ನಿಸ್ವಾರ್ಥವಾಗಿ ಅವರಾಗಿ ಬಂದು ನಮಗೆ ಎಲ್ಲ ರೀತಿಯ ಸಹಕಾರ ನೀಡಿದ್ದಾರೆ. ಸುಜಾನಂದ ಶೆಟ್ಟಿಗಾರ್. ಇವರು ಕೂಡ ನಮಗೆ ಈ ಗದ್ದೆಗೆ ಬೇಕಾದ ನೀರಿನ ವ್ಯವಸ್ಥೆಯನ್ನು ಕೂಡ ಮಾಡಿರುತ್ತಾರೆ. ಇವರು ನಮ್ಮ ಘಟಕದ ವಿಶ್ವ ಪರಿಷತ್ತಿನ ಅಧ್ಯಕ್ಷರಾಗಿ ಕಾರ್ಯನಿರ್ವಹಿಸುತ್ತಾರೆ. ವಿಶ್ವ ಹಿಂದೂ ಪರಿಷತ್ದ ಜಿಲ್ಲಾ ಉಪಾಧ್ಯಕ್ಷರು ಮನೋಹರ್ ಸುವರ್ಣ, ಬಜರಂಗದಳ ಜಿಲ್ಲಾ ಸಂಚಾಲಕರು ಪುನೀತ್ ಅತ್ತಾವರ, ದುರ್ಗಾವಾಹಿನಿ ಜಿಲ್ಲಾ ಶಕ್ತಿ ಪ್ರಧಾನ ಪ್ರಮುಖ್ ಗೌಶಿತ ಕುತ್ತಾರ್, ಮಾತೃಶಕ್ತಿ ಪ್ರಮುಖ್ ಮಾಲತಿ ಗಟ್ಟಿ, ಬಿಜೆಪಿ ಪ್ರಮುಖರು ಭರತ್ ಗಟ್ಟಿ, ವಿಶ್ವ ಹಿಂದೂ ಪರಿಷತ್ ಗ್ರಾಮಾಂತರ ಪ್ರಖಂಡ ಕಾರ್ಯದರ್ಶಿ ನವೀನ್ ಕೊಣಾಜೆ, ಉಪಾಧ್ಯಕ್ಷರು ಶಿವಪ್ರಸಾದ್, ಪಾಂಚಜನ್ಯ ಶಾಖೆದ ಸಂಚಾಲಕರು ಅವಿನಾಶ್ ಪಟ್ಲ, ಕಾರ್ಯದರ್ಶಿ ಪ್ರಕಾಶ್ ಆರ್ಯ, ಸ್ವಸ್ತಿಕ್ ಶಾಖೆದ ಅಧ್ಯಕ್ಷರು ಕಿಶೋರ್, ಕಾರ್ಯದರ್ಶಿ ರಾಜೇಶ್, ಸಂಚಾಲಕರು ಶಿವರಾಜ್ ಇಂಚಿತಿ ಪ್ರಮುಖರು ಕಾರ್ಯಕ್ರಮದ ಮುತಾಲಿಕಿಡಿದ್ದಾರೆ. ಉದಿಪನದ ಸಭೆಯಲ್ಲಿ ಹೆಸರು ಭಜರಂಗದಳ ವಿದ್ಯಾರ್ಥಿ ಪ್ರಮುಖ ಕಾರ್ತಿಕ್ ಸಭೆ ನೆತ್ಕೊಂಡು ನಿರೂಪಣೆ ಮಾಡ್ತಾರೆ. ವಿಶ್ವ ಹಿಂದೂ ಪರಿಷತ್ ಭಜರಂಗದಳ ಪಾಂಚಜನ್ಯ ಶಾಖೆ ಮತ್ತು ಸ್ವಸ್ತಿಕ್ ಶಾಖೆ ಇದರ ವತಿಯಿಂದ ಮಜೂರು ಗೋಶಾಲೆಗಾಗಿ ಬೈಹುಲಿನ ಸೇವೆಗಾಗಿ ಮಾಡುತ್ತಿರುವ ಅಡಿಲುವಿದ್ದ ಗದ್ದೆಯಲ್ಲಿ ನಾಟಿ ಮಾಡುವ ಕೆಲಸದಲ್ಲಿ ನಾವು ಸೇರಿಕೊಂಡಿದ್ದೇವೆ. ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವ ವಿಶ್ವ ಹಿಂದೂ ಪರಿಷತ್ತಿನ ವಿಭಾಗ ಕಾರ್ಯದರ್ಶಿಯಾದ ಶರಣ್ ಪೊಂಪೆಲ್ ಹಾಗೂ ವಿಶ್ವ ಹಿಂದೂ ಪರಿಷತ್ತಿನ ಜಿಲ್ಲಾ ಅಧ್ಯಕ್ಷರಾದ ಗೋಪಾಲ್ ಕುತ್ತರ್, ಉಪಾಧ್ಯಕ್ಷರಾದ ಮನೋಹರ್ ಸುವರ್ಣ, ಕಾರ್ಯದರ್ಶಿಯಾದ ಶಿವಾನಂದ್ ಮೆಂಡರ್, ಸಹ ಕಾರ್ಯದರ್ಶಿಗಳಾದ ರವಿ ಹಸೆಗೋಲಿ, ಸುರೇಖ ರಾಜ್ ಮತ್ತು ಜಿಲ್ಲಾ ಸಂಚಾಲಕರಾದ ಪುನೀತ್ ಅತ್ತವರ, ಜಿಲ್ಲಾ ದುರ್ಗಾವಾಹಿನಿ ಶಕ್ತಿ ಪ್ರಮುಖರಾದ ಗೌಶಿತ ಹಾಗೂ ಸೇರಿರುವಂತಹ ಪದ್ಮನಾಭ ಗಟ್ಟಿ ಹಿರಿಯರು ಹಾಗೂ ಜಿಲ್ಲಾ ಪಂಚಾಯತಿನ ಮಾಜಿ ಸದಸ್ಯರಾದ ಧನಲಕ್ಷ್ಮಿ ಗಟ್ಟಿ ಹಾಗೂ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ತಾಲೂಕಿನ ವ್ಯವಸ್ಥಾ ಪ್ರಮುಖರಾದ ಪ್ರೇಮರಾಜ್ ಬಾವೂರ್ ಹಾಗೂ ಉದ್ಘಾಟನೆ ಮಾಡಲಿರುವ ದಂಪತಿಗಳಾದ ಶ್ರೀಮತಿ ಮತ್ತು ಶ್ರೀ ಗೋಪಾಲ್ ಮತ್ತು ಪ್ರಖಂಡದ ಜವಾಬ್ದಾರಿ ವಹಿಸಿಕೊಂಡಿರುವಂತಹ ಉಪಾಧ್ಯಕ್ಷರಾದ ಶಿವಪ್ರಸಾದ್ ಹಾಗೂ ಕಾರ್ಯದರ್ಶಿಯಾದ ನವೀನ್ ಇವರೆಲ್ಲ ಉಪಸ್ಥಿತಿಯನ್ನು ಗೌರವಿಸುತ್ತೇವೆ ಹಾಗೂ ಸೇರಿರುವಂತಹ ಎಲ್ಲ ಸಹೃದಯ ಬಂಧುಗಳ ಉಪಸ್ಥಿತಿಯನ್ನು ಕೂಡ ಗೌರವಿಸುತ್ತೇವೆ.